hello friends, welcome back to my channel. And here माते ना channel first time तो उन्होंने please ना channel subscribe मनपुले यानी पहला daily vlog videos, इंजना cooking videos, traveling videos, इंचा मते videos पाड़ों दी पेतुलुटू अंचा द please ना channel support मनपुले. So इन्हीं वीडियो डी यानो इंचे रेसिपी तोट्टिके बत्तदे अव बत्त घी रैस नैतोन्पु मल्तुंदुल्ले नैतोन्पु बत्तदु नेट इंचे पंटार गंध साले अरिन बर्पुंडु ಐಟು ಅವರ ನಿಕಲ್ ಟ್ರೈ ಮಂದುತುಲೆ ನೈತೊಂದು ಮಸ್ತ್ ಎಡ್ಡೆ ಹಾಪುಂಡು ಮಸ್ತ್ ಜನ ಇಂಕಲ್ ಅಂಗಡಿ ಪತ್ತೊಂದು ಹೋಗ್ತಿದ್ರು ನೈತೊಂದು ಗಂಧ ಸಾಲ ಅರಿ ಪಂಡದು ಐಕ್ ಕೆಜಿಗೆ ಒಂಜಿ 80-90 ರೂಪೀಸ್ ದಾನ ಉಂಟು ಕೆಲವು ಸೋನಾ ಮಸೂರಿ ಇಡ್ಲ ಮನ್ಪೇರು ಜೀರಾ ರೈಸ್ ಅಂಚೆ ಮತ್ತೆ ಮನ್ಪೇರು ನೈತೊಂದು ಬಟ್ ಅವರ ನಿಕ್ಲ ಗಂಧ ಸಾಲ ಅರಿಟ್ಲ ಟ್ರೈ ಮಂತುಲೆ ಎಡ್ಡೆ ಹಾಪುಂಡು ಸೊ ಇನ್ನೇನು ಗಂಧ ಸಾಲ ಅರಿಟ್ಟೆ ನೈತೊಂದು ಮಲ್ತೊಂದುಲ್ಲೆ ಹೋಪ್ ನಿಕ್ಲೆ ಮತ್ತೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋ ಒಂದು ಲೈಕ್ ಕೊಡಿ ಒಂಚಂಡ ಬಲೆ ತುಕ ಏನಿತ ರೆಸಿಪಿ ಫಸ್ಟ್ ಇತ್ತೆ ಕುಕ್ಕರ್ನ ದಿವ ನೋಡು ಗ್ಯಾಸ್ ದೀದು ಚೂರು ಕುಕ್ಕರ್ ಕಾಯ್ಬೇಕ ಒಂಜಿ 4-5 ಟೇಬಲ್ ಸ್ಪೂನ್ ದಾತ ನೆಯ್ ಪಾಡೋಡು ನೆಯ್ ಒಂಚೂರು ಬೆಚ್ಚ ಆಯ್ಬೇಕ ಈಗ ಚೆಕ್ಕೆಲ ಲವಂಗಲ ಮಸಾಲ ಪಾಡ್ದು ಫ್ರೈ ಮಲ್ತೊಂಡಾಂಡು ಇನ್ನೊಂಚೂರು ಫ್ರೈ ಆಯ್ಬೇಕ ಒಂಜಿ ಮಲ್ಲ ನೀರುಳ್ಳಿ ಇರುತ್ತೊಂದೆ ಒಂಜಿ ನೀರುಳ್ಳಿ ಬುಕ್ಕ ಒಂಜಿ ಬೆಳ್ಳುಳ್ಳಿಗ ಚೋಳಿ ದೆಪ್ಪೋಡು ಇದನ್ನೇನು ಫ್ರೈ ಮಲ್ತೊಂದ್ಗ ಆ್ಯಂಡ್ ಇಂಚಿ ಸೈಡ್ ಇಂಕ್ಲ ಕೋರ್ದ ಕಚ್ಪೆಲ್ಲ ರೆಡಿ ಆತಂದು ನೈತೊಂದು ಗೆಡ್ಡೆ ಹಾಕ್ಕೊಂಡು ಕೋರಿದ ರೇಸ ಆ್ಯಂಡ್ ಯಾಂಬತ್ತು ನಿಕ್ಲೆ ಪಂಡ್ಲೆಕ್ಕ ಗಂಧ ಸಾಲ ಅರಿದೆ ತೊಂದೆ ರಡ್ಡು ಲೋಟದಾತ ಅರಿದೆ ತೊಂದೆ ರಡ್ಡು ಲೋಟ ಅರಿಕ್ಕು ಒಂಜಿ 4 ಲೋಟದಾತ ನೀರು ಯಾರುಂಡು ಆ್ಯಂಡ್ ನೀರಿತ್ತೆ ರೆಡಿ ಆತಂದು ನೀರು ಒಂಜಿ 4 ಲೋಟದಾತ ನೀರು ತೊಂದೆ ರಡ್ಡು ಪಾವು ಅರಿಕ್ಕು ಆ್ಯಂಡ್ ಇದು ನೀರೆಡ್ಡೆ ಕೊದಿಯೋಡು ನೈತೊಂದು ಮನ್ಪೇರು ಮಸ್ತ್ ಈಸಿ ಕುಕ್ಕರ್ಡ್ ವಿತಿನ್ ಒಂಜಿ 15 ಮಿನಿಟ್ಸ್ ನೈತೊಂದು ಪಾಪುಂಡು ಏಕಿತ್ತು ಒಂಚೂರು ಉಪ್ಪು ಆ್ಯಡ್ ಮಲ್ತದೆ ರುಚಿಗೆ ಎಂಕ್ಲಿಗೆ ಎತ್ತು ಬೋಡ ಆತ ಉಪ್ಪು ಆ್ಯಡ್ ಮಲ್ಪೊಲಿ ಆ್ಯಂಡ್ ನೀರು ತೆಡ್ಡೆ ಕಾಯ್ದನೆ ಇತ್ಯಾನ ಅರಿಪಾಡೊಂದುಲ್ಲೆ ಶೋಕೊಂಜಿ 3-4 ಸತಿ ತೆಕ್ಕೊಂಡೆ ಅರಿನು ಕ್ಲೀನ್ ಆದ ವಾಶ್ ಮಲ್ತದು ಅರಿಪಾಡ್ದಾಂಡು ಇತ್ತೆ ನೆಯ್ ನಮಕ್ ನಲ್ಲ ಚೂರು ನೆಯ್ ಬೋಡುಂದಿತ್ತಂದ್ರೆ ಇತ್ತೆಲ್ಲ ಪಾಡೋನೊಳ್ಳಿ ಲಾಸ್ಟ್ಗೆ ಒಂಚೂರು ಬೋಡುಂದಾಂಡ ಜೊತೆ ನೆಯ್ ಪಾಡ್ದೆ ಇಡಗಿತ್ತೆ ನಮ್ಮ ಆಂಡು ಗೀ ರೈಸ್ ನಾನೈತೆ ನಮ್ಮ ಕುಕ್ಕರ್ನ ಬಂದ್ ಮನ್ಪುಕ ಒಂಜಿ ವಿಜಲ್ ಪಂಡೆ ಯಾರುಂಡು ಒಂಜಿ ವಿಜಲ್ಡ್ ಬೇಯ್ಪುಂಡವು ಇತ್ತೆ ಒಂಜಿ ವಿಜಲ್ಡ್ ಬೇಯ್ತದುಂಡು ಶೋಕುಡೆ ನಮ್ಮ ಗರಿ ಆಯ್ನಂಚಿನ ನೈತೊಂದು ಪಿತ್ತೆ ರೆಡಿ ಆತಂದು ನಿಕ್ಲವರ ಟ್ರೈ ಮನ್ಪುಲೆ ಬೇಗ ಹಾಪುಂಡು ಕೋರಿದ ರೇಸ್ ಐತಲ್ಲ ಕೊಂಚ ನೈತೊಂದು ಸೂಪರ್ ಕಾಂಬಿನೇಷನ್ ಮತ್ತೆ ಮಾತೆಲ್ಲ ಹಿಂಗೆ ಮನಸ್ಸು ಮಂತಂದಿಲ್ಲ ಆ್ಯಕ್ಚುಲಿ ಈ ವಿಡಿಯೋನೇ ನಮ್ಮ ಮಗಲ್ದು ಎತ್ತದೇ ಆಲ ಕೈಟ್ಕೊಂಡು ಮೊಬೈಲ್ ಹಿಂಗೆ ಮತ್ತೆ ಮನಸ್ಸು ಮಂತಂದಿಲ್ಲ ಲೈಕ್ ವಿಡಿಯೋ ಇಷ್ಟ ಆತನದು ಎಂದಿದ್ದಾನೆ ಇಷ್ಟ ಆದಿತ್ತನ ವಿಡಿಯೋಗೆ ಲೈಕ್ ಕೊಡಲಿ ಶೇರ್ ಕಮೆಂಟ್ ಮಾಲ್ತ ಮನ್ಪುಲಿ ಆಂಚನೆ ಯಾನಿಕ್ಲ ತಿಕ್ಕು ನಾನಂದು ಬಿಟ್ಟದಕ್ಕೆ ಮುಟ್ಟ ಬೈ ಟೇಕ್